ಸುದ್ದಿಲದ ವಿವರ ಒಂಜಿ ಕಟ್ಟಿಟ್ಟು ಬಯ್ಯ ಆನಗ ಬರ್ಸ ಬರ್ಪುಣ ದಾದಾ ಪನ್ಪುಣ ಲಕ್ಷಣಗಳು ನನೊಂಜಿ ಕಟ್ಟಿಟ್ಟು ಬಯ್ಯ ಆನ ಬತ್ತಿಲಕನೆ ಕೊರೋನಾದ ಲಕ್ಷಣಗಳು ದಾದಾ ಪನ್ಪಿನ ಆತಂಕ ಸದ್ಯದ ಮಟ್ಟಿಗೆ ಸೋಮವಾರ ಬಯ್ಯದ ವರದಿಡು ಓವೇ ಕೊರೋನಾದ ಹೊಸ ಕೇಸು ಪತ್ತೆ ಆವಂದಿನವು ನಂಗೆ ಒಂತೆ ನಿರಾಳವಾತನು ಆಂಡ ಗಂಗಸರದ ಅಂಗಡಿಲು ಓಪನ್ ಆತನು ಬದುಕದ ಬಂಡಿ ಎಂಚ ದುಂಬು ಬೋಪುನಿ ಪನ್ಪುಣ ಲಕ್ಷಣದ ಅಂಗಡಿ ನನಲ ಓಪನ್ ಆತಿಜಿ ಅಂದು ಪ್ರತಿದಿನ ಬಯ್ಯಗಾನಗ ಇಂದು ನಮ್ಮ ಪರಿಸ್ಥಿತಿ ಬರ್ಸದ ಲಕ್ಷಣಗಳು ತೋಜಿನಗ ಒಂತೆ ಖುಷಿ ಒಂತೆ ಪೋಡಿಗೆ ಬಯ್ಯದ ಕೊರೋನಾ ವರದಿ ದಾದನ ಪಂಪಿನ ಆತಂಕ ಬರ್ಸ ಬತ್ತನ ಕೊರೋನಾ ಪರಡುನ ಜಾಸ್ತಿ ಆವ ಇಂದು ಪೋಡಿಗೆ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಸೋಮವಾರ ಬಯ್ಯ ಮುಟ್ಟದ ಜಿಲ್ಲಾ ವರದಿಡು ಓವೇ ಹೊಸ ಕೊರೋನಾ ಕೇಸ್ ಪತ್ತೆ ಬಂದಿನವು ಸದ್ಯದ ಮಟ್ಟಿಗೆ ನೆಮ್ಮದಿ ನಿರಾಳ ಅಯ್ಯೋ ವೈನ್ ಶಾಪ್ ಓಪನ್ ಆಡುತ್ತಾ ದಾದಾ ಆವಾದಾನ್ನ ಇಂದು ಕೆಲವೆರನ ಪೋಡಿಗೆ ಜನಜೀವನ ಹಂತ ಹಂತವಾದ ಸಹಜ ಸ್ಥಿತಿಗೆ ಬರೋದುಂಡು ಇಂದು ನನ್ನಲಾತ ನೆಮ್ಮದಿದ ವಿಷಯ ಉಡುಪಿಡು ಕಾಂಡೆ 7 ಗಂಟೆರ್ದು ಮಧ್ಯಾಹ್ನ 1 ಗಂಟೆ ಮುಟ್ಟಗೆ ನಂಗೆ ಮೂಲದಾಯ ಕಾಂಡೆ 7 ಬಯ್ಯ 7 ಗಂಟೆ ಮುಟ್ಟ ಮುಲ್ಪ ನನ್ನಲ ಕೊರೋನಾ ಪ್ರಕರಣ ಕಡಿಮೆ ಆತಿಜತ ಇಂದು ಚರ್ಚೆ ಬದುಕು ಗಟ್ಟಿ ಆವಡಾಂಡ ಕೆಲವೊಂಜಿ ಸರ್ತಿ ಗಟ್ಟಿ ನಿರ್ಧಾರಲು ಬೋಡು ಮಾಸ್ಕ್ ಧಾರಣೆ ಸ್ಯಾನಿಟೈಸರ್ದ ಸರಿಯಾಯಿನ ಉಪಯೋಗ ಸರಿಯಾಯಿನ ಅಂತರಕ್ಕ ತೊಂಡ ಓವೇ ಪೋಡಿಕೆ ಇಜ್ಜಿ ಆಂಡ ಇಂದನ್ನು ಪಾಲನೆ ಮನ್ಪುನೆಟ್ಟು ನಮ್ಮ ಪಿರಬೂರ್ಯರ ಮಾತ್ರ ಬಲ್ಲಿ ಅಂಚಾದು ಎಚ್ಚರಿಕೆ ಡುಪ್ಲೆ ಮಾಸ್ಕ್ ಪಾಡ್ಲೆ ಅಂತರನ್ನು ಕಾತೊಲ್ಲೆ.